ಹಾಯ್ ಮಾಡ್ತಿರಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಸ್ತ್ ದಿನ ಅಂದೆ ಲಾಗ್ ಮಲ್ಪಂದೆ ಲಾಗಿಂಗ್ ಮಲ್ಪನಾಗ ಖಾಲಿ ಒಂದೇನೇ ಪನ್ನೊಂದಿಲ್ಲ ಲಾಗ್ ಮಲ್ಪೋಡ್ ಬಂದದ್ದು ಏನಿದೆ. ಬಟ್ ಇಂಕ ಟೈಮ್ ಸಿಕ್ಕೊಂಡಿದ್ಜಿ ಇತ್ತೆ ಒಂಜಿ ನೈಟ್ ಡ್ಯೂಟಿ ಆರೆ ಹೋಗಿ ಡೇ ಒಂಚೂರು ಟೈಮ್ ಸಿಕ್ಕೊಂಡು ಬಂದದ್ದು ಒಂಜಿ ಲಾಗ್ ಮಲ್ಪಕ ಬಂದು ಏನಿದೆ. ಬಕ್ಕ ದಾದ ಪಂಡ ಏರ್ ಮಾತ್ರ ಎಲ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಸಪೋರ್ಟ್ ಮಾಡ್ತಿಲ್ಲರು. ಬಕ್ಕ ಏನು ಪಾಡಿನ ವೀಡಿಯೋಸ್ ಮತ್ತು ಲೈಕ್ ಮಾಡ್ತು ಕಮೆಂಟ್ ಮಾಡ್ತಿಲ್ಲರು ಆಗಲೇ ಪೂರ ಆಗಲಿಗ್ಲ ಥ್ಯಾಂಕ್ಸ್. ಬಕ್ಕದಾದ ಪಂಡ ವಿಡಿಯೋ ಪಾಡುಡು ಪಂದು ಇನ್ನೊಂದಿತ್ತೆ ಮಸ್ತ್ ದಿನ ಟಿಂಚಿ ಚಾನಲ್ ಮೊನಿಟೈಸ್ ಆಂಡ ಪಂದ್ಲಕ್ಕೆ ಏನಿದೆ. ಚಾನಲ್ ಮೊನಿಟೈಸ್ ಆಂಡ್ ಬಟ್ ನನ್ನೆಲ್ಲ ಪೇಮೆಂಟ್ ಬೈತಿಜಿ ಆಂಡ ಚಾನಲ್ ಮೊನಿಟೈಸ್ ಆಗ ವೀಡಿಯೋಲ್ಲ ಪಾಡೋಡು ಪಂದು ಇನ್ನೊಂದಿತ್ತೆ ಆಂಡ್ ಅವೆಲ್ಲ ವೀಡಿಯೋ ಮಲ್ತು ಪಾಡ್ರೆಗ ಆಚೆ ಬಕ್ಕ ಎಂಕ್ ವೀಡಿಯೋ ಮಲ್ಪರೆಗ್ಲ ದಾಲ ಕಂಟೆಂಟ್ಲ ಸಿಕ್ಕೊಂಡಿಜ್ಜಿ ಎರೆಗಾಂಡೆಲ್ಲ ಒಂಜಿ ದಾದಾಂಡ ಏನಾಡ ಕ್ವೆಶನ್ ಕೇಂದ್ರಗಿತ್ತಂಡ ಕ್ವೆಶನ್ ಕೇಂದ್ರಿ ಅವಾಂಡೆಲ್ಲ ವೀಡಿಯೋ ಮಲ್ತು ಪಾಡ್ರೆ ಆಯ್ನಾತ್ ಸಪೋರ್ಟ್ ಮಲ್ಪಲೆ ವೀಡಿಯೋ ಮಲ್ಪುನೈಕ್ ಬಕ್ಕ ರೀಲ್ಸ್ ಪೂರ ಪಾಡಂಡ ಲೈಕ್ ಮಂತು ಪೂರಾಗಲ್ಲ ಕಮೆಂಟ್ ಮಲ್ಪಲೆ ಮಾತೆರೆಗ್ಲ ಶೇರ್ ಮಲ್ಪಲೆ. ಓಕೆ ತೂಲೆಲ್ಲ ಓಕೆನಾ ಬಡ್ಡೆ ಆಯ್ನ ಬಕ್ಕ ವೀಡಿಯೋ ಪಾಡ್ದಿಜ್ಜಿ ಪಾಡ್ರೆಗ್ ಸಿಕ್ಕಿದ್ಜಿ ಟೈಮ್ಲ ಬಕ್ಕ ದಾಲ ಅಂಚಿನ ವೀಡಿಯೋ ಪಾಡಿನ ಅಂಚಿನ ದಾಲೆಲ್ಲ ಫಂಕ್ಷನ್ ಪೂರ ದಾಲೆಲ್ಲ ಇರ್ತಿಜಿ. ಸೊ ಅಂಚಾದ ವೀಡಿಯೋ ಸ್ಟಾಪ್ ಆಗಿತ್ತುಂಡು ಲಾಗ್ ಮಲ್ಪುನ ಲಾಗ್ ಮಲ್ಪರೆ ಪಂಡ ಒಂದು ಸಲ ಮನಸ್ಸಾಂಡ ಮಕ್ಕೊಂಜಿ ಸಲ ವೀಡಿಯೋ ವ್ಯೂ ಹಾಕುಜಿ ಅವೇ ಒಂದಿಟ್ಟು ಲಾಗ್ ಮಲ್ಪರೆಗ್ಲ ಮನಸ್ಸು ಹಾಕುಜಿ. ಹಾಯ್ ಬನ್ನಿ ಹಾಯ್ ಹಾಯ್ ಅಲ್ಲಿ ಹಾಯ್ ಬನ್ನಿ ಹಾಯ್ ಹಾಯ್ ಬನ್ನಿ ಹಾಯ್ ಬನ್ನಿ ಮುತ್ತಲಿ ಲವ್ಯ ಹಾಯ್ ಬನ್ನಿ ಹಾಯ್ ಪ್ಲ್ಯಾಂಕಿಶ್ ಕೊಡ್ಲಿ ತುಲೆ ನಮ್ಮ ಲವ್ಯದು 1 year 2 months ಆಗಿದ್ದಕ್ಕೆ ಇತ್ತೆ ಒಂಚೂರು ನಡತ್ತೊಂದು ಓಕೆ ಹಾಯ್ ಹಾಯ್ ಪ್ಲ್ಯಾಂಕಿಶ್ ಕೊಡೋರ ಪ್ಲ್ಯಾಂಕಿಶ್ ಕೊಯ್ ಬಕ್ಕ ವೀಡಿಯೋ ಮಲ್ಪುವೆ ನನ್ನ ಆಯ್ನಾತು ವೀಡಿಯೋ ಪಾಡ್ರೆಗ್ ಟ್ರೈ ಮಲ್ಪುವೆ ಬಕ್ಕ ದಾದ ಪಂಡ ಬಕ್ಕೊಂಜಿ ವಿಷಯ ಮೊನಿಟೈಸ್ ಆತಿನ ಪಂಡ ದುಂಬುದ ಓಲ ವೀಡಿಯೋಗು ಮೊನಿಟೈಸ್ ಪಂಡ ಟೈಮಿಂಗ್ಸ್ ಕವರ್ ಆತಿಜಿ. ರೀಸೆಂಟ್ ಆದ ಪಾಡಿನ ಒಂಜಿ ಫೆಬ್ರವರಿ ಮಂತ್ದು ಬಕ್ಕ ಪಾಡಿನ ವೀಡಿಯೋಸ್ ಪೂರ ಟೈಮಿಂಗ್ಸ್ ಕವರ್ ಆದದ್ದು ಅವೇಡ್ ಬಕ್ಕ ಮೊನಿಟೈಸ್ ಆಂಡ್ ಚಾನಲ್ಲ. ಸೊ ಅಂಚಾದ ಅವೇನೊಂಜಿ ಪಂಡ್ರೆಗಿತ್ತಂಡು. ನೆಕ್ಸ್ಟ್ ಇತ್ತೆ ಒಂಜಿ ದಾದ ಪಂಡ ಎನ್ನ ಡ್ಯೂಟಿ ಆದ ಬತ್ತಿನಾತೆ ಇತ್ತೆ ನನ್ನ ತಿಂಡಿ ತಿಂದದ್ದು ನನ್ನ ಒಂತೆ ಬರೆದದ್ದು ಬಕ್ಕ ಒಂದು ಲಾಗ್ ಮಲ್ಪುವೆ ಕಂಟಿನ್ಯೂ ಮಲ್ಪುವೆ ಬಕ್ಕ ನನ್ನ ಡ್ಯೂಟಿ ಪೋಪಿನಲ್ಲ ಒಂದು ವೀಡಿಯೋ ಮಲ್ಪುವೆ. ಸರಿ ಇತ್ತೆ ಬಾಯ್. ಇಲ್ಲಡಿನಿ ತಿಂಡಿ ಸಜ್ಜಿಗೆ ರೊಟ್ಟಿ ಮಲ್ದೇರು ಅವೇನು ತಿಂದಿದ್ದು ಲಾಗ್ ಕಂಟಿನ್ಯೂ ಮಲ್ಪುವೆ. ಈತ ಡ್ಯೂಟಿದ ನಡುಟ್ಲ ಕೇರ್ ಪ್ಲ್ಯಾನ್ ಪೂರ ಒಂಜಿ ಬರೆರೆಗೊಂಡು ಇತ್ತೆ ಒಂದು ಕೇರ್ ಪ್ಲ್ಯಾನ್ ಒಂತಾಂಡ್ ನನ್ನ ಒಂತೆ ಬಕ್ಕ ಬರೆರೆಗ್ ದಿವೊಡು. ಮಧ್ಯಾಹ್ನ ಒಣಸಿಗೆ ಕಬಾಬ್ ರೆಡಿ ಮಾಡ್ತೀನಿ ನಾನು. ನಮಗೆ ಒಂದು ಕಬಾಬ್ ಆಯ್ಬಕ್ಕ ಒಣಸ್ ಮಲ್ತಿದ್ದು ಒಂತೆ ರೆಸ್ಟ್ ಮಲ್ಪೊಡು. ತೂಲೆ ಕಬಾಬ್ಲ ರೆಡಿ ಆಂಡ್ ಇತ್ತೆ ಒಣಸ್ ಮಲ್ಪುನ ಟೈಮು ಕಬಾಬ್ ಟೊಮೆಟೊ ಸಾರ್ದಟ್ಟು ಒಣಸ್ ಮಲ್ಪ ನನ್ನ ಒಂತೆ ರೆಸ್ಟ್ ಮಲ್ತಿದ್ದು ಬಕ್ಕ ಡ್ಯೂಟಿ ಬಿದ್ದು. ಹಾಯ್
ಒಂಥರ ರೆಸ್ಟ್ ಮಾಡ್ತದ್ದು ಇಂಥ ಡ್ಯೂಟಿ ಪೋಪಿನ ಟೈಮ್ ಆಂಡ್ ಸೊ ಯಾನ್ ರೆಡಿ ಆತೆ ಆ ಡ್ಯೂಟಿ ಪೋಯೆಗ್ ಬಟ್ ಯಾನ್ ಡ್ಯೂಟಿ ದಲ್ಪದ ವೀಡಿಯೋಲ ಪಾಡುಜಿ ಅಲ್ಪ ಅಲೌಡ್ಲ ಇಜ್ಜಿ ಅಂಚಾದ್ ಅವೊಂಜಿ ವೀಡಿಯೋ ಮಲ್ಪುಜಿ ಇತ್ತೆ ಯಾನ್ ಡ್ಯೂಟಿ ಪೋಪೆ ಬಾಯ್ ಮಾತಾಡಿಕ್ಲ.